ಕುಮಾರಿ ಸಿಂಧೂರ ರಾಜ ಉಳ್ಳಾಲದ ಬಾಬು ಬಂಗೇರ ಶ್ರೀಮತಿ ಶಶಿಕಾಂತಿ ಉಳ್ಳಾಲ್ರೆನ ಪುಳ್ಳಿ. ಶ್ರೀಮತಿ ಶಿಬಾನಿ ಶ್ರೀಮತಿ ರಾಜಾ ದಂಪತಿಲೆನ ಮಗಲ್. ಕುಮಾರಿ ಸಿಂಧೂರ ರಾಜ ಕರ್ನಾಟಕದ ಏಕೈಕ ಪ್ರತಿನಿಧಿಯಾದ್ ರಾಷ್ಟ್ರೀಯ ಬಾಲ ಪುರಸ್ಕಾರ ಪ್ರಶಸ್ತಿನ್ ಗೌರವಾನ್ವಿತ ರಾಷ್ಟ್ರಪತಿ ಸನ್ಮಾನ್ಯ ದ್ರೌಪದಿ ಮುರ್ಮುರೆನ ಕೈಯಿರ್ದ್ ಕರಿವಾರ ಪಡೆವೊಂದು ನಮ್ಮ ಊರುಗು, ರಾಜ್ಯಗ್, ಪೋಷಕೆರೆಗ್, ಶಾಲೆಗ್ ಪೆರ್ಮೆನ್ ಕನಬೈದೆರ್. सिंधु इनोवेशन दक्षिण कन्नड़ा कर्नाटका। आपने पार्किंसंस मरीजों के लिए सेल्फ स्टेबलाइजिंग डिवाइस तथा वाजिब कीमत में कृत्रिम अंगों को इनोवेट किया। आपने अटल टिंकरिंग लेबोरेटरी मैराथन में सर्वोत्तम 100 में भाग लिया। ಉಂದುವೆ ಪೊರ್ತು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರೆನ ಒಟ್ಟಿಗೆ ಪಾತೆರ್ನಲ ಅವಕಾಶ ಕುಮಾರಿ ಸಿಂಧೂರ ರಾಜರೆಗ್ ತಿಕ್ಕುದುಂಡು. ಕುಮಾರಿ ಸಿಂಧೂರ ರಾಜ ಯುವ ವಿಜ್ಞಾನ ಪ್ರತಿಭೆಯಾದ್ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ವಿಭಾಗಡ್ ದಿಂಜ ಆವಿಷ್ಕಾರಲೆನ್ ಮಲ್ತುದು ಈತನೆಂಗನೆ ದುಬೈ, ಅಮೆರಿಕ, ಜರ್ಮನಿ ಇಂಚ ಬೇತೆ ಬೇತೆ ದೇಶಲೆಡ್ ತನ್ನ ಪ್ರತಿಭೆನ್ ತೋಜಾವುನ ಸಾಧನೆಲೆನ್ ಮಲ್ತುದೆರ್. ಅವ್ವೇತೋ ರಾಷ್ಟ್ರೀಯ, ಅಂತಾರಾಷ್ಟ್ರೀಯ ಪ್ರಶಸ್ತಿಲೆನ್ ಪಡೆಯಿನ ಕುಮಾರಿ ಸಿಂಧೂರ ರಾಜ ಭವಿಷ್ಯಡ್ ವಿಜ್ಞಾನಿ ಆಪುನ ಮಲ್ಲ ಗುರಿನ್ ಪಡೆವೊಂದು ಈ ನಿಟ್ಟುಡ್ ಬೇಲೆ ಮಲ್ತೊಂದುಲ್ಲೆರ್. ಪ್ರಸ್ತುತ ಬೆಂಗಳೂರುದ ನ್ಯಾಷನಲ್ ಪಬ್ಲಿಕ್ ಸ್ಕೂಲ್ದ ಪತ್ತೊಂಜನೇ ತರಗತಿ ವಿದ್ಯಾರ್ಥಿನಿಯಾದ್ ನಮ್ಮ ಊರುಗು, ರಾಜ್ಯಗ್, ದೇಶಗ್ ಮಲ್ಲ ಪುದರ್ ಕನಪುನ ಬೇಲೆ ಮಲ್ತೊಂದುಲ್ಲೆರ್.